ಶಾಂತಿ ಮುರುಳಿದ ದಿನಾಂಕವಾದುಂಡು 13/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕಲಿಗೆ ಏರ್ನ ಜೊತೆಟ್ಲ ದ್ವೇಷ ಉಪ್ಪೆರೆ ಬಲ್ಲಿ ದಯಪಂಡ ನಿಕಲು ಮಾತಿರ್ನಲ ಕಲ್ಯಾಣ ಮಲ್ಪುನಕ್ಲಾದುಲ್ಲರು. ದ್ವೇಷ ಉಪ್ಪುನಂಚಿನಕ್ಲೆಗ್ ಅರ್ಧ ಬ್ರಾಹ್ಮಣರು ಬಂದು ಪನೋಡಾಪುನು. ಪ್ರಶ್ನೆ: ವಾ ಒಂಜಿ ಸ್ಮೃತಿ ಬುದ್ಧಿಡು ಸದಾ ಉಪ್ಪುನಗ ನಿರ್ಭಯಾದುಪ್ಪರು. ಉತ್ತರ: ಎಂಕುಲು ಸತ್ಯಖಂಡದ ಮಾಲಿಕ ದೇವಿ ದೇವತೆ ಆವಂದುಲ್ಲ. ಶರೀರಗೂ ಓವಾಂಡಲ ಪೆಟ್ಟು ಬೂರು ಅದನ್ನು ಹಾಕುವರು ಐ ಆಂಡಲ ಆತ್ಮಗೂ ಹಾಕ್ಯರೆ ಸಾಧ್ಯಜ್ಜಿ ಪಂದು ಸದಾ ಸ್ಮೃತಿಟುಪ್ಪೋಡು. ಗುಂಡು ಶರೀರಗೂ ನಾಟುಂಡು. ಯಾನ ಆತ್ಮ ಬಾಬನ ಕೈತಲು ಪೋಪೆ ಎಂಕ್ ಎಂಚಿನಲ ಪೋಡಿಗೆಜ್ಜಿ. ಎಂಕುಲು ಕುಲ್ದುಪ್ಪುನಗನೆ ಮಿತ್ತದ ಚಾವಣಿ ಬೂರ್ದು ಪೋಪುಂಡು. ಎಂಕುಲು ಬಾಬನ ಕೈತಲು ಪೋಪ ಪಿದರ್ದು ಪೋಪ ಇಂದಿಟ್ಟು ಪೋಡಿನಂಚಿನ ಪಾತೆ ರಜ್ಜಿ. ಈ ರೀತಿ ನಿರ್ಭಯಾದು ಪೋಡು. ಗೀತೆ: ಓ ಮಾತಾ ಓ ಮಾತಾ. ಓಂ ಶಾಂತಿ. ಜೋಕುಲಿತ್ತೆ ಜಗದಂಬನ ಮಹಿಮೆನು ಕೇಂಡರು. ಇತ್ತೆ ಮನುಷ್ಯರು ಕೇವಲ ಗಾಯನ ಮಲ್ಪಿರು. ಜಗದಂಬನ ಮೇಳಲ ಸಹ ಆಪುಂಡು. ಅಂಡ ಇಂದು ಸಂಗಮಯುಗವಾದುಂಡು. ಮುಲ್ಪ ಬಾಬನ ಜೊತೆ ಜೋಕುಲ ಮಿಲನವಾದುಂಡು. ಬಾಬನ ಜೊತೆಗೆ ಅಪ್ಪೆಲ ಸಹ ಅವಶ್ಯವಾದ ಉಳ್ಳಿರು. ಭಾರತಡು ಜಗದಂಬನ ಜೀವನ ಕಥೆನು ಏರ್ಲ ತಿರಿಯೊಂದಿಜೇರು. ಜಗತ್ತನ್ನು ರಚನೆ ಮಲ್ಪುನಂಚಿನಾರು ಪಂಡ ಜಗದಂಬ ಆದುಲ್ಲೆರು. ಜಗದಂಬನ ಮಂದಿರಳ ಸಹ ಉಂಡು. ಇತ್ತೆನಿಕಲು ಜೋಕುಲಿಗೆ ತಿಳುವಳಿಕೆ ತಿಕ್ಕುದುಂಡು. ಜ್ಞಾನದ ಮೂಜಿನೇ ಕಣ್ಣು ತಿಕ್ಕುದುಂಡು. ಇನಿ ಏರ್ನ ಸ್ಮಾರಕನು ಮಲ್ತುದಿರೋ ಅಕುಲು ಅವಶ್ಯವಾದ ಸೃಷ್ಟಿದ ಸಂಗಮ ಇಗೊಟ್ಟು ಬೈದಿರು ಪಂದು ನಿಕುಲು ಜೋಕುಲಿಗೆ ತಿರಿದುಂಡು. ಅರೆಗೆ ಜಗದಂಬ ಪಂದು ಪನೋಡಾಪುಂಡು. ಜಗತ್ಪಿತ ಪ್ರಜಪಿತಲ ಸಹ ಉಳ್ಳೇರು. ಈ ಬೇಹದ್ದದ ನಾಟಕದ ಆದಿ ಮಧ್ಯ ಅಂತ್ಯ ದಾದಾದುಂಡು. ಬೊಕ್ಕ ಮುಖ್ಯವಾಯಿನ ಪಾತ್ರಧಾರಿಲು ಏರಾದುಲ್ಲೇರು ಪನ್ಪುನೇನು ಏರ್ಲ ತಿರಿಯೊಂದಿಜೇರು. ಪ್ರಮುಖ ಪಾತ್ರಧಾರಿಲ ಸಹ ಪಾತ್ರ ಮಲ್ತೊಂದುಲ್ಲಿರತ್ತೆ. ಕೇವಲ 2 ಜನ ಉಪ್ಪುಜೇರು. ಅವಶ್ಯವಾದ ಅಕಲ್ನ ಸೇನೆ ಉಪ್ಪುಂಡು. ಜಗದಂಬಲ ಸೇನೆಲ ಉಂಡು. ಆ ಸೇನೆಗೆ ಶಿವಶಕ್ತಿರು ಪಂದು ಪನೋಡಾಪುಂಡು. ಶಕ್ತಿ ಸೇನೆ ಪಂದು ಪ್ರಸಿದ್ಧವಾದುಂಡು. ಶಕ್ತಿ ಒಲ್ಪೊರ್ದು ಬರ್ಪುಂಡು. ಅವಶ್ಯವಾದ ಸರ್ವಶಕ್ತಿವಂತ ಪರಮಪಿತ ಪರಮಾತ್ಮರ್ದೆ ಶಕ್ತಿನ ದೆತೊನುವೆರು ಪನ್ಪುನೇನು ಮಾತೆರ್ಲ ಒತ್ತೊನುವೆರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಆದುಲ್ಲೇರು. ಅರೆಗ್ ಅಕಾಳ ಪಂಡ ಅಕಾಳ್ ತತ್ ಪಂದು ಪನೋಡಾಪುಂಡು. ಏರ್ ಅಕಾಲ ಆದುಪ್ಪೆರೋ ಅಕುಲು ಅವಶ್ಯವಾದ ನಿರಾಕಾರ ಪನ್ಪುನೇನು ಒತ್ತೊನುವೆರು. ಸಿಖ್ ಧರ್ಮದ ಅಕುಲು ಗುರು ನಾನಕನು ಒತ್ತೊನುವೆರು. ಗುರು ನಾನಕ್ ದೇವೇರು ಪಂದು ಪನ್ಪೇರು. ಏರ್ ಆ ಅಕಲ್ನ ಪೀಳಿಗೆದಕಲು ಉಪ್ಪೆರೋ ಅಕಲ್ ನಾವು 10 ಚಕ್ರವರ್ತಿಲ್ನ ಪುದರು ಬೇತೆ ಬೇತೆ ಆದುಪ್ಪುಂಡು. ಕೆಲವೆರ್ ನಾವು ಸಿಂಹ, ಕೆಲವೆರ್ ನಾವು ದಾಸ್, ಕೆಲವೆರ್ ನಾವು ಚಂದ್ ಪಂದು ಪುದರ್ದು ಉಪ್ಪುಂಡು. ಮಹಾತೆರ್ನಲ ಪುದರು ಬೇತೆ ಬೇತೆ ಆದುಂಡು. ಬೊಕ್ಕ ಏರ್ ಅಕಾಳಿಲು ಪಂಡ ಗುರು ನಾನಕ ಪಂಥದಕುಲು ಉಳ್ಳಿರೋ ಅಕುಲು ಅಕಾಲ ಮೂರ್ತಿನ ಒಪ್ಪಿರು. ಸತ್ಪ್ರೀ ಅಕಾಲ ಪನ್ಪುನ ಏರ್ನ ಮಹಿಮೆಯಾದುಂಡು. ಪರಮಪಿತ ಪರಮಾತ್ಮ ಆದುಲ್ಲೇರು. ಐನರ್ದವರ ಸತ್ ಕೇವಲ ಒರಿ ಶ್ರೀ ಶ್ರೀ ಅಕಾಲ ಮೂರ್ತಿ ಪರಮಾತ್ಮ ಆದುಲ್ಲೇರು ಪನ್ಪುನ ಸಿದ್ಧ ಆದುಪ್ಪುಂಡು. ನಿಕುಲು ಸತ್ಪ್ರೀ ಅಕಾಲ್ ಪಂದು ಪನೊಲಿ ನಿಕುಲು ಅರೆನ್ನು ತೆರಿಯೊಂದರು. ಆರು ಕೇವಲ ಅಕ್ಷರು ಮಾತ್ರ ಪನ್ಪೇರು. ಅಂಡ ಅಕುಲು ಕೇವಲ ಅರ್ಥನು ಮಾತ್ರ ಪನ್ಪೇರು. ಅಂಡ ಅರ್ಥೊಂದ ಆಲ ತೆರಿಯೊಂದಿಜೇರು. ನಿಕುಲು ಸತ್ ಶ್ರೀ ಅಕಾಲನು ತೆರಿಯೊಂದರು. ಅಕಲ್ನ ಜೀವನ ಚರಿತ್ರೆಯನ್ನು ಸಹ ತೆರಿಯೊಂದರು. ವಿಚಾರ ಸಾಗರ ಮಂತರನು ಸಹ ನಿಕುಲು ಜೋಕುಲು ಮಲ್ಪೊಡು. ಬಾಬಂತು ಜ್ಞಾನ ಸಾಗರ ಆದುಲ್ಲೇರು. ಆಯ್ನಿರ್ದವರ ಆರು ಕಲಶನು ಮಾತೇರೆಗೂ ಕೊರ್ತೇರು. ಮೊಕುಲು ಮಲ್ಲ ಅಪ್ಪೆ ಆದುಲ್ಲೇರು. ಬೊಕ್ಕ ನಿಕುಲು ಮಾತೆರ್ಲ ಮಸ್ತು ಮಾತೇರು ಉಳ್ಳರು. ಜಗದಂಬಗ್ ಮಸ್ತು ಜೋಕುಲು ಉಳ್ಳೇರು. ಮುಲ್ಪ ಜಗದಂಬ ಉಳ್ಳೇರು ಪನ್ನಗ ಅವಶ್ಯವಾದ ಬಾಬಲ ಉಳ್ಳೇರು. ಈ ಜಗದಂಬ ಏರಾದುಲ್ಲೇರು. ಏರ್ನ ಮಗಳಾದುಲ್ಲೇರು ಪನ್ಪುನ ನಿಕ್ಲಿಗೆ ತೆರಿದುಂಡು. ಎನ್ಮ 10 ಭುಜಕುಲಂತೂ ಉಪ್ಪುಜಿ. ಅಕುಲು ಮನುಷ್ಯರೇ ಆದುಲ್ಲೇರು. ಈತು ಮಾತ ಭುಜಕುಲನ್ನು ದಯ ಕೊಡ್ತೇರು ಪನ್ಪುನ ಏರೆಗ್ಲ ತೆರಿದಿಜಿ. ಆಯ್ನೆರ್ದವರ ಶ್ರೇಷ್ಠಾತಿ ಶ್ರೇಷ್ಠ ಸತ್ಯ ಪರಮಾತ್ಮ ಆದುಲ್ಲೇರು. ನಿಕುಲು ಜೋಕುಲಿಗೆ ತೆರಿಪದು ಕೊರಡಾಪುಂಡು. ಪರಮಪಿತ ಪರಮಾತ್ಮಗ್ ಎಂಕುಲು ರೂಪ ಬಸಂತೆರು ಪಂದು ಪನ್ಪ. ರೂಪಲ ಉಂಡು ಬೊಕ್ಕ ಜ್ಞಾನ ಸಾಗರ ಆದುಲ್ಲೇರು. ಈತು ಎಲ್ಲಿ ಐನಂಚಿನ ನಕ್ಷತ್ರ ಅಂಡಲ ಆರು ಜ್ಞಾನ ಸಾಗರ ಆದುಲ್ಲೇರು. ಅದ್ಭುತವಾದುಂಡತ್ತೆ. ಬಾಬಾ ಬಿಂದು ರೂಪಡುಲ್ಲೇರು. ಅವಶ್ಯವಾದ ಆರ್ಡ ಇಡೀ ಪಾತ್ರ ಒಂದು ಪನ್ಪುನ
ನಿಕುಲು ಜೋಕ್ಲೆಗ್ ತಿರುಪದು ಕೊರಡಾಪುಂಡು. ಭಕ್ತಿ ಮಾರ್ಗಡು ಭಕ್ತಿರ್ನ ಭಾವನೆಯನ್ನು ಪೂರ್ಣ ಮಲ್ಪಿರು. ಇದು ಮಾತಲ ಸಹ ನಾಟಕಡು ನಿಗದಿಯಾದುಂಡು. ವಾ ಸಮಯಡು ವಾ ರೀತಿ ಭಾವನೆ ಉಪ್ಪುಂಡು ಅವು ಮಾತಲ ನಾಟಕದ ಸುರುಕೆ ನಿಗದಿಯಾದುಪ್ಪುಂಡು. ನಿಖಲ್ನ ವಿದ್ಯೆಲ ಸಹ ನಾಟಕಡು ನಿಗದಿಯಾದುಂಡು. ಆಯ್ನೆರ್ದವರ ಪಾತ್ರಲ ಪುನರಾವರ್ತನೆ ಆಪುಂಡು. ಇಂದು ತೆರಿಯುನಂಚಿನ ಪಾತಿರಾದುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪಂದು ಮಾತೆರಲ್ಲ ಪನ್ಪೆರು. ಆಯ್ನೆರ್ದವರ ನಿಕುಲು ಎಡ್ಡೆ ತಿರುಪದು ಕೊರುಳಿ. ಆರು ನಿರಾಕಾರಾದುಲ್ಲೇರು ನಿರ್ಭಯ ನಿರ್ವೈರು. ಅರೆಗ್ ಏರ್ನ ಜೊತೆಟ್ಲ ದ್ವೇಷ ಉಪ್ಪುಜಿ. ನಿಖಿಲೆಗ್ ಏರ್ನ ಜೊತೆಟ್ಲ ದ್ವೇಷ ಇಜ್ಜಿ. ನಿಖಲು ಮಾತಿರ್ನಲ್ಲ ಕಲ್ಯಾಣಕಾರಿಯಾದುಲ್ಲರು. ಒಂಜಿ ವೇಳೆ ಬೇತಕಲ್ನ ಜೊತೆ ದ್ವೇಷ ಇತ್ತುಂಡ ಅಕಲಿಗೆ ಅರ್ಧ ಬ್ರಾಹ್ಮಣರು ಬಂದು ಪನೋಡಾಪುಂಡು. ಅರ್ಧ ಶೂದ್ರ ಅರ್ಧ ಬ್ರಾಹ್ಮಣರಾದುಪ್ಪೆರು. ಈ ಪಂಚ ವಿಕಾರದ ತುಕ್ಕು ಸಂಪೂರ್ಣ ದೂರ ಅನಗ ಸತ್ಯ ಬ್ರಾಹ್ಮಣರು ಬಂದು ಪನೋಡಾಪುಂಡು. ಆಂಡ ಇತ್ತೆ ಅರ್ಧ ಅರ್ಥ ಉಂಡು. ಕಲಿಯುಗಿ ತಮೋ ಪ್ರಧಾನ ಸಂಸ್ಕಾರಲ ಜಿಂಜಿದು ಪೋತುಂಡು. ಐನಿತ್ತೆ ದೆತ್ತದು ಪಾಡುಡು. ಆಯ್ನೆರ್ದವರ ನಿಕುಲಿತ್ತೆ ದೇವತೆಲು ಅತ್ತು ಶೂದ್ರೆರ್ಲ ಅತ್ತು. ಮಧ್ಯುಡು ಬ್ರಾಹ್ಮಣರಾದುಲ್ಲರು. ಸಂಪೂರ್ಣೆರ್ಲ ಸಹ ಆದಿಜ್ಜಿ. ಜಗದಂಬಗ್ ದೇವತೆ ಪಂದು ಪನೋಡಾಪುಜಿ. ಜಗದಂಬ ಏಪ ಸಂಪೂರ್ಣ ಆಪೆರೋ ಅಪಗ ಆರು ದೇವತೆ ಆಪೆರು. ಇತ್ತೆ ಬ್ರಾಹ್ಮಣರಾದುಲ್ಲೆರು. ಬ್ರಹ್ಮನ ಮಗಳು ಸರಸ್ವತಿ ಆದುಲ್ಲೆರು. ಆಂಡ ಹಿಂದೆನಿ ಏರ್ಲ ತಿರಿಯೊಂದಿಜೆರು. ಬ್ರಹ್ಮ ಏಪ ಬತ್ತಿರು. ಮುಖವಂಶಾವಳಿಯಾದು ಏಪ ರಚನೆ ಮಲ್ತಿರು. ಐಕ್ ಶಿವಶಕ್ತಿ ಸೇನೆ ಪಂದು ಪನೋಡಾಪುಂಡು. ಐನೆರ್ದವರ ಆರು ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಪರಮಪಿತ ಪರಮಾತ್ಮ ಪರಮಧಾಮೋಡು ವಾಸ ಮಲ್ಪುನಂಚಿನಾರಾದುಲ್ಲೆರು ಪಂದು ನಿಕ್ಲೆಗ್ ತೆರಿದುಂಡು. ಐದು ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರೇರು ಸೂಕ್ಷ್ಮವತನೊಡುಲ್ಲೆರು. ಪ್ರವೃತ್ತಿ ಮಾರ್ಗದಕ್ಲಾದುಪ್ಪುನ ಕಾರಣ ದಂಪತಿನ ರೂಪೊಡು ತೋಜಿಪವೆರು. ಈ ಮಾತ ಪಾತ್ರಲು ಬುದ್ಧಿಡು ದೀವನುಡಾಪುಂಡು. ಎಂಕುಲು ಮಾತ ಪಾತ್ರಧಾರಿಯಾದುಲ್ಲ ಪಂದು ಮನುಷ್ಯರು ಪನ್ಪೆರು. ಐನೂರದವರ ಮನುಷ್ಯರು ನಾಟಕದ ಆದಿ ಮಧ್ಯ ಅಂತ್ಯನು ತಿರಿಯನುಡಾಪುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಏರಾದುಲ್ಲೆರು. ಬ್ರಹ್ಮ ವಿಷ್ಣು ಶಂಕರೇರು ಏರಾದುಲ್ಲೆರು. ಇತ್ತೆಲ ಸಹ ಎನ್ಮ ಪತ್ತು ನೂದು ಭುಜಕುಲು ಉಪ್ಪುನಕ್ಲು ಉಲ್ಲೇರ್ದಾನೆ ಹೆಚ್ಚಿ. ಇದು ಮಾತಲ ವ್ಯರ್ಥವೈನ ಚಿತ್ರ ಆದುಂಡು. ಬ್ರಹ್ಮಗ್ ನೂದು ಭುಜಕುಲೆಂದು ತೋಜಿಪವೆರು. ಬೇರು ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೆರು. ನೂದು ಭುಜಕುಲಿನ ಪಾತೆರಂತೂ ಇಜ್ಜಿ. ಇನ್ನು ಮಾತಲ ತಪ್ಪಾದುಂಡು. ವಾಸ್ತವಡು ಸತ್ಯದಾದಾದುಂಡು ಪನ್ಪುನೆಯನ್ನು ತೆರಿಯನುಡಾಪುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಪರಮಧಾಮಡು ಉಪ್ಪೆರು. ನಕ್ಷತ್ರ ಸಮಾನ ಆದುಲ್ಲೆರು. ವಿಷ್ಣುಗು 4 ಭುಜಕುಲೆಂದು ತೋಜಿಪವೆರು. ಐಟ್ ರಡ್ಡು ಭುಜಕುಲು ಲಕ್ಷ್ಮಿಯದಾದುಂಡು. ರಡ್ಡು ನಾರಾಯಣನ ಆದುಂಡು. ಎಂಚ ರಾವಣಗ 10 ತರೆನು ತೋಜಿಪವೆರೋ ಐಟ್ 5 ವಿಕಾರಲು ಸ್ತ್ರೀಯನ ಉಂಡು. ಕುಡ 5 ವಿಕಾರಲು ಪುರುಷರುಂಡು. ಮುಖ್ಯವಾದ ಸುರುಸುರುತ ವಿಕಾರ ದೇಹಾಭಿಮಾನವಾದುಂಡು. 5 ಒಕ್ಕ ಬೇತೆ ಮಾತ ವಿಕಾರಲು ನಂಬರ್ ವಾರಾದು ಬರ್ಪುಂಡು. ಸೂಕ್ಷ್ಮ ವತನವಾಸಿ ಬ್ರಹ್ಮ ಅವ್ಯಕ್ತ ಆದುಲ್ಲೆರು. ಪ್ರಜಾಪಿತ ಬ್ರಹ್ಮ ಮುಲ್ಪೊಲ್ಲೆರು. ಬೇರು ಏಪ ಸಂಪೂರ್ಣ ಆಪೆರೋ ಅಪಗ ಸೂಕ್ಷ್ಮವತನೋಡು ಪರಿಸ್ಥ ಆಪೆರು. ಇತ್ತೆ ನಿಕುಲ್ಲ ಸಹ ಪರಿಸ್ಥೆ ಆವಂದುಲ್ಲರು. ಅಲ್ಪ ನಿಕ್ಲೆಗ್ ಎಲು ಮಾಂಸದ ಶರೀರ ಉಪ್ಪುಜಿ. ಐನೆರ್ದವರ ಪರಿಸ್ಥ ಪಂದು ಪನೋಡಾಪುಂಡು. ಮುಲ್ಪ ಪ್ರಜಾಪಿತ ಬ್ರಹ್ಮ ಉಲ್ಲೆರು. 5 ಬೊಕ್ಕ ವಿಷ್ಣುನ ರಡ್ಡು ರೂಪೊಡ್ದುಲ ಪಾಲನೆಯನ್ನು ಮಲ್ಪೆರು. ಶಂಕರನ ಸೂಕ್ಷ್ಮವತನೋಡು ಉಪ್ಪೆರು. ಇದು ಮಾತಲ ತಿರಿಯುನಂಚಿನ ಪಾತೆರಾದುಂಡು. ಈತು ಮಾತ ದೂರಂದೇಶಿ ಬುದ್ಧಿಲ ಏರೆಗ್ಲ ಇಜ್ಜಿ. ಅಂಡ ನಿಖಲ್ನ ಬುದ್ಧಿ ಮೂಲವತನ ಸೂಕ್ಷ್ಮವತನ ಮುಟ್ಟಲ ಪಿದರದು ಪೋಪುಂಡು. ಸೂಕ್ಷ್ಮವತನನ್ನು ಇತ್ತೆ ರಚನೆ ಮಲ್ಪೊಡಾಪುಂಡು. ಬ್ರಹ್ಮ ವಿಷ್ಣು ಶಂಕರರು ನಾವು ರಚನೆ ಆದುಂಡು. ಅಡೆ ಮುಟ್ಟಲ ಪೋದು ಬದುಕೊಲಿ ಬರೊಲಿ. ಐನೆರ್ದವರ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಆದುಲ್ಲೆರು. 5 ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರೇರಿ ಮನುಷ್ಯ ಸೃಷ್ಟಿದ ದೇವಿ ದೇವತೆ ಆದುಲ್ಲೆರು. ಬಾಕಿ ಎನ್ಮ 10 ಭುಜಿ ಎತ್ತಿನಂಚಿನಕುಲು ಅಂಚಿನ ಚಂಡಿಕಾ ದೇವಿ ಇಂಚಿನಕುಲು ಏರ್ಲ ಇಜ್ಜಿ. ಈತು ಮಾತ ಚಿತ್ರೋಲು ಒಲ್ಪೊಡ್ದು ಬತ್ತುಂಡು. ಎಂಕಲ್ನ ಕೈತಲು ಒವ್ವಿ ಆಯುಧೋಲಂತೂ ಇಜ್ಜಿ. ಇದು ಮಾತಲ ಹಿಂಸಾತ್ಮಕವೈನ ಆಯುಧೋలను ಕುಳುದು ಮಲ್ತುತೆರು. ದೇವತೆಲು ಡಬಲ್ ಹಿಂಸಕರಾದುಲ್ಲೆರು. ದೇವತೆಲಿಗೆ ಸೂಕ್ಷ್ಮತನೋಡು ಆಯುಧಲು ಉಪ್ಪುಜಿ. ಅಂಡ ಚಿತ್ರೋಡು ತೊಂಚೆ ಆಯುಧನು ತೋಜಿಪವೆರು. ಆಯ್ನೆರ್ದವರ ಐಕು ಗೊಂಬೆದ ಪೂಜೆ ಪಂದು ಪನೋಡಾಪುಂಡು. ಆರ್ನ ಜೀವನ ಚರಿತ್ರೆಯನ್ನು ಏರ್ಲ ತಿರಿಯೊಂದಿಚೆರು. ಬಾಬನೆ ಬತ್ತದು ಬ್ರಹ್ಮನ ಮೂಲಕ ಹೊಸ ರಚನೆಯನ್ನು ರಚನೆ ಮಲ್ಪೆರು. ಆಯ್ನೆರ್ದವರ ಸ್ವಯಂ ಮಲ್ಲಾದುಪ್ಪಿರತ್ತೆ. ನಿಕುಲು ಆರ್ನ ಸಂತಾನ ಜೋಕುಲು ಪುಲ್ಯಲ್ಲು ಆದುಲ್ಲರು. ಇನ್ನು ಮಾತೆಲ್ಲ ತೆರಿಯುನಂಚಿನವು ತಿರಿಯನುಡಾಪುಂಡು ತೆರಿಪವೆರು. ಅಂಡ ಮಾತೆರ್ನಲ ಮೃತ್ಯು ಆಪುಂಡು ಪನ್ಪುನೇನು ತಿರಿಯೊಂದಿಜೆರು. ಇತ್ತೆಲ ಸಹ ತೊಂಜು ಮನುಷ್ಯರು ಮೃತ್ಯು ಆವೊಂದುಲ್ಲೆರು. ಪತ್ರಿಕೆ ಇಂಚಿನೆಟ್ಲ ತೋಜಿಪವಜೆರು. ದೇಪಂಡ ಪುದರ್ ಹಾಳಾಪುಂಡು.
ಬಂಜಿಗಿದ್ದಂದೆ ಬಡವಡು ಮಸ್ತ್ ಜನ ಸೈಯೊಂದುಲ್ಲೆರು. ರಡ್ಡು ರೊಟ್ಟಿಲ ಸಹ ಒಂಜಿ ಸಮಯಡು ಒನಸುಗು ತಿಕ್ಕೊಜಿ ಮಸ್ತ್ ಕಷ್ಟವಾದುಂಡು. ಆಂಡ ಸತ್ಯಗೊಟ್ಟು ಲಕ್ಷ್ಮೀನಾರಾಯಣರ ರಾಜ್ಯ ಬರ್ಪುಂಡು ಪಂದ್ ನಿಕುಲು ಜೋಕ್ಲೆಗ್ ಗೊತ್ತುಂಡು. ರಡ್ಡು ಭುಜ ಎತ್ತಿನಂಚಿನ ಮನುಷ್ಯರೇ ಅಲ್ಪ ಉಪ್ಪುವೆರು. ಬಾಕಿ ಸತ್ಯಗೊಟ್ಟು ಎನ್ಮ 10 ಭುಜ ಎತ್ತಿನ ದೇವತೆಲು ಅಲ್ಪ ಉಪ್ಪುಜೆರು. ರಾಮ ಸೀತೆಯರು ರಡ್ಡನೇ ದರ್ಜೆಟ್ ಬರ್ಪೆರು. ಆ ಪದವಿಲ ಸಹ ಮುಲ್ಪದ ರಾಜ್ಯಗೊರ್ದು ತಿಕ್ಕೊಂಡು ಇಂದು ಮಾತಲ ಏತೊಂಜಿ ತೆರಿಯುನಂಚಿನ ಸಹಜ ಪಾತೆರಾದುಂಡು. ನಿಕುಲು ಮಸ್ತ್ ವೇದ ಶಾಸ್ತ್ರವನ್ನು ಓದುದಾರು. ಇತ್ತೆ ನಿಕುಲು ಎನ್ನರ್ದೆ ಕೇಂದು ಬೊಕ್ಕ ನಿರ್ಣಯ ಮಲ್ಪುಲೆ ಯಾನು ನಿಕ್ಲೆಗ್ ಸತ್ಯವನ್ನು ತೆರಿಪಾವಿನೋ ಅತ್ತು ಪ್ರಪಂಚದಕ್ಕಲು ಸತ್ಯವನ್ನು ತೆರಿಪಾವಿರೋ ಪಂಡು ಬಾಬಾ ಕೇನ್ವೆರು. ಒಂಜು ವೇಳೆ ಪ್ರಪಂಚದಕ್ಕಲು ಸತ್ಯವನ್ನು ತೆರಿಪನಗ ನಿಕುಲು ಸತ್ಯನಾರಾಯಣ ಕಥೆರ್ದು ಸತ್ಯನಾರಾಯಣರು ದಯಗಾತಿಜರು. ಇತ್ತೆ ನಿಕುಲು ಪ್ರತ್ಯಕ್ಷಡು ಸತ್ಯ ಬಾಬರ್ದು ಸತ್ಯ ಕಥೆನು ಕೇನೊಂದುಲ್ಲರು. ನಾರಿರ್ದು ಲಕ್ಷ್ಮಿ ನರರ್ದು ನಾರಾಯಣ ಅಪನ ಕಥೆಯಾದುಂಡು. ಅವಶ್ಯವಾದ ಪ್ರಜೆಕುಲ್ಲಾಪೇರು ಕೇವಲ ಲಕ್ಷ್ಮೀನಾರಾಯಣರು ಪೋದು ಸಿಂಹಾಸನದ ಮಿತ್ತು ಕುಳ್ಳುವೆರು. ಇತ್ತೆ ದೇವಿ ದೇವತೆಲ್ನ ರಾಜ್ಯ ಸ್ಥಾಪನೆ ಆವನುಂಡು. ಐದು ಬೊಕ್ಕ ಸತ್ಯಗೊಟ್ಟು ಬತ್ತದ ರಾಜ್ಯನು ಮಲ್ಪೆರು. ಅಲ್ಪ ರಾಜ್ಯರ್ನ ಸೈನ್ಯ ಇಂಚಿನ ಓಲ ಉಪ್ಪುಜಿ ಮುಲ್ಪ ಅಪವಿತ್ರ ರಾಜ್ಯರ್ನ ಸೈನ್ಯ ಉಪ್ಪುಂಡು. ಆಂಡ ಅಲ್ಪ ಪವಿತ್ರ ರಾಜ್ಯರು ಉಪ್ಪೇರು. ಸತ್ಯಯುಗಕ್ಕೂ ಪವಿತ್ರ ಖಂಡ ಬಂದು ಪನೊಡಾಪುಂಡು. ಆಂಡ ಇಂದೆಕ ಅಪವಿತ್ರ ಖಂಡ ಬಂದು ಪನ್ಪೆರು. ಮಸ್ತ್ ಪರತ್ ಪತಿತಾದುಪ್ಪೇರು. ಪೊಸತ್ ಐದು ಬೊಕ್ಕ ಪರತ ಓಡೆ ಆಪುಂಡು. ಶರೀರಲ ಸಹ ಸುರುಕು ಪೊಸತಾದುಪ್ಪುಂಡು. ಐದು ಬೊಕ್ಕ ಪರತ ಆಪುಂಡು. ಇಂದು ಮಾತಲ ಬುದ್ಧಿಡು ಕುಲ್ಲುನ ಪಾತೆರಾದುಂಡು. ಮನುಷ್ಯರಾದಿತ್ತಂಡಲ ಸಹ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರೆಯೊಂದಿಜೆರು. ಅಂಡ ಸರ್ವಶ್ರೇಷ್ಠ ಆಯ್ನ ಬಾಬಾ ಮೂಲವತನೋಡು ಉಲ್ಲೇರು ಪನ್ಪುನ ನಿಕ್ಲೆಗ್ ತೆರಿದುಂಡು. ಐಕೆ ನಿರಾಕಾರಿ ಪ್ರಪಂಚ ಪಂದು ಪನೊಡಾಪುಂಡು. ಅಲ್ಪ ಆತ್ಮಲು ಬಿಂದುವಿನ ರೂಪಡು ಉಪ್ಪೆರು. ಕೇವಲ ಬಿಂದು ರೂಪಡೆ ತೆರಡ ಏರ್ಲ ತೆರಿಯುವಂದ್ರೆ ಸಾಧ್ಯ ಇಜ್ಜಿ. ಕುಡ ಬಿಂದುನ ಪೂಜೆನು ಎಂಚ ಮಲ್ಪುನಿ. ಶಿವಬಾಬನು ಬಿಂದುನ ರೂಪಡು ಪೂಜೆ ಮಲ್ಪುನ ಎಂಚ. ತಿಲಕುನು ಎಂಚ ದೀಪುನಿ. ಬಾಬನ ಅಮರನಾಥಗೂ ಪೋತೆರು. ಬ್ರಹ್ಮ ಬಾಬಾ ಎಂಚ ಶಿವಲಿಂಗನು ಮಲ್ತಿದೇರು ಪನ್ಪುನೇನು ತೂವೊಂದು ಬೈದರು. ಅಮರನಾಥ ಬಾಬಾ ಮಾತಾ ಪಾರ್ವತಿಯರಿಗೆ ಕಥೆನು ತೆರಿಪದೆರು. ಇತ್ತೆ ಪಾರ್ವತಿಯರು ಎಂಚ ದುರ್ಗತಿನ ಪಡೆಯೊಂದೇರು ಪನ್ಪುನೇನು ಕುಲ್ದು ಕಥೆನು ತೆರಿಪಾಂದುಲ್ಲೆರು. ವಾಸ್ತವಡು ನಿಕುಲು ಮಾತೆರ್ಲ ಪಾರ್ವತಿಯರು ಆದುಲ್ಲರು. ನಿಕುಲು ಜನನ ಮರಣಡು ಬರ್ಪರು ಬೊಕ್ಕ ಸದ್ಗತಿನು ಪಡೆಯರೆ ಕಥೆನು ಕೇನೊಂದುಲ್ಲರು. ಐನೆರ್ದವರ ಅಲ್ಪ ಶಿವಲಿಂಗ ಒಲ್ಪೊಂಡು ಬಂದು ಕೇನ್ಲೆ. ಐನೆರ್ದವರ ಆರು ಅಕಲು ಪನ್ಪೆರು ಶಿವಲಿಂಗ ತಾನೇ ಬರ್ಪುಂಡು ಪಂದು. ಅವು ಎಂಚ ಬರ್ಪುಂಡು. ಅಲ್ಪ ಪಾರಿವಾಳನು ಸಹ ತೊಜ್ಪವೆರು. ಪಾರಿವಾಳ ಏಪಲ ಪಾತೆರುಂಡೆನು ಕಲ್ಪವುಜೆರು. ಗಿಲಿಕ್ ಪಾತೆರುಂಡೆನು ಕಲ್ಪನಗ ಅವು ಪಾತೆರುಂಡು ಕಂಠಪಾಠ ಮಲ್ತೊನುಂಡು. ಅಂಡ ಮುಲ್ಪ ನಿಕುಲು ಜ್ಞಾನನು ಕಂಠಪಾಠ ಮಲ್ತೊನ್ವರು. ಬಾಬಾ ತೆರಿಪೇರು ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವ ಬಾಬನ ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಪಂದು ಪ್ರವೃತ್ತಿ ಮಾರ್ಗನು ತೆಜ್ಪಾರೆ ವಿಷ್ಣುನು ತೆಜ್ಪವೆರು. ಮುಲ್ಪ ಮನುಷ್ಯ ಸೃಷ್ಟಿದು ಶ್ರೇಷ್ಠಾತಿ ಶ್ರೇಷ್ಠ ಬೊಕ್ಕ ಅಕಲ ರಾಜಧಾನಿ ಐದು ಬೊಕ್ಕ ರಾಮಸೀತೆನ ವಂಶಾವಳಿ ಆದುಂಡು. ಈ ಪವಿತ್ರವೈನ ವಂಶಾವಳಿ ಪೂರ್ಣ ಆಪುಂಡು. ಐದು ಬೊಕ್ಕ ರಾವಣ ರಾಜ್ಯ ಶುರು ಆಪುಂಡು. ಐದು ಬೊಕ್ಕ ಮಾತೆರ್ಲ ಪತಿತ ಆದುಪ್ಪೇರು. ಬಾಕಿ ಅಂತಿಮಡು ಏರು ಮಾತ ಪೊಸ ಆತ್ಮಲು ಬರ್ಪೆರೋ ಅಕಲ್ನ ಉಲ್ಲಾಸ ಒಂತೆ ಪ್ರಭಾವ ಉಪ್ಪುಂಡು. ಕೆಲವೆರು ನಾವು ಸತೋ ಪ್ರಧಾನ ಆದುಪ್ಪುಂಡು. ಕೆಲವೆರು ನಾವು ರಜೋ ತಮೋ ಪಾತ್ರ ಉಪ್ಪುಂಡು. ಅಂಡ ಮುಲ್ಪ ಇಂದು ಬೇಹದ್ದದ ನಾಟಕವಾದುಂಡು. ಮನುಷ್ಯರಾದು ಉಪ್ಪೇರು. ಬಾಕಿ ಮಾತ ಗೊಂಬೆದ ಪೂಜೆಯಾದುಂಡು. ನಿಕುಲು ಮಾತೆರ್ಲ ಪಾತ್ರದಾರಲು ಆದುಲ್ಲರತ್ತೆ. ಇತ್ತೆ ನಿಕುಲು ಮನುಷ್ಯರದ್ದು ದೇವತೆ ಆವಂದುಲ್ಲರು. ವಿದ್ಯರ್ದೇ ಮನುಷ್ಯರು ಏತ್ ಶ್ರೇಷ್ಠ ಪದವಿಯನ್ನು ಪಡೆಯುವವರು. ಅವೇ ರೀತಿ ನಿಕುಲು ಈ ವಿದ್ಯರ್ದು ರಾಜ್ಯ ಪದವಿಯನ್ನು ಪಡೆಯುವವರು. ಈ ರೀತಿ ವಿದ್ಯೆ ಬೇತೆ ಊಲ ಇಜ್ಜಿ ಅಲ್ಪ ರಾಜಕುಮಾರಿಯನ್ನ ಪ್ರಾಲಬ್ಧನು ದೇತುನರು. ಇತ್ತೆ ಮುಲ್ಪ ನಿಕುಲು ಪ್ರಾಲಬ್ಧನು ಮಲ್ತೊನುವರು. ಭವಿಷ್ಯ ಸತ್ಯಯುಗಕ್ಕಾದು ಏತೊಂಜಿ ಶ್ರೇಷ್ಠ ಬೊಕ್ಕ ಸಹಜವೈನ ಸೆಕೆಂಡುದ ಜೀವನ್ ಮುಕ್ತಿದ ಜ್ಞಾನವಾದುಂಡು. ಎಂಕುಲು ಬೇಹದ್ದದ ಬಾಬಾಗ ಜೋಕ್ಲಾದುಲ್ಲ. ಈಶ್ವರ್ಯ ಜಕೆಲ್ಡು ಕುಲ್ದ. ಈಶ್ವರ್ಯ ಜಕೆಲ್ನು ಏರು ಬಿಡ್ಪೇರು. ಐನೆರ್ದವರ ಈ ನಾಟಕದ ಆದಿ ಮಧ್ಯ ಅಂತ್ಯನು ತೆರೆಯೊನುಡಾಪುಂಡು. ಬಾಬಾ ಯಥಾರ್ಥವೈನ ರೀತಿಡು ಕುಳುದು ತೆರಿಪವೆರು. ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಪಂದು ಗಾಯನ ಮಲ್ಪೆರು. ಸಚ್ಚಿತ್ತ ಆನಂದ ಸ್ವರೂಪ ಪಂದು ಅವಶ್ಯವಾದಕಲು ಏಪ ಬರ್ಪೆರೋ ಅಪಗ ಆಸ್ತಿಯನ್ನು ಸಹ ಕೊರ್ಪೆರತ್ತೆ. ನಿಕುಲು ಸತ್ಯ ಖಂಡದ ಮಾಲೀಕ ದೇವತೆಲು ಆವಂದುಲ್ಲರು. ಒವ್ವೆ ಪೋಡಿಗೆದ ಪಾತೆರೆಜ್ಜಿ ಅಂಡ ಮುಲ್ಪ ತೊಂಜಿ ಪೋಡಿಗೆ ಉಪ್ಪುಂಡು. ನಿಕುಲು ಜೋಕುಲು ಮಸ್ತ್ ನಿರ್ಣಯಕರಾದು ಪೋಡು. ಶರೀರಗೂ ಹಾಕುವೆರು ಆತ್ಮಗೂ ಹಾಕ್ಯಾರೆ ಸಾಧ್ಯ ಇಜ್ಜಿ. ಐನೆರ್ದವರ ಪೋಡಿನ ಪಾತೆರೆಜ್ಜಿ ನಿರ್ಭಯರಾಯರೆ ಮಸ್ತ್ ತಿಳುವಳಿಕೆ ಬೋಡು. ಬಾಬಾ ನಿರ್ಭಯ ಆದುಲ್ಲೇರು. ಐನೆರ್ದವರ ನಿಕುಲು ಜೋಕುಲು ಸಹ ನಿರ್ಭಯ ಆವಡು. ಶರೀರ ಗುಂಡು ತಾಗುಂಡು ಯಾನ ಆತ್ಮ ಇತ್ತೆ ಬಾಬನ ಕೈತಲ್ ಪೋಂದುಲ್ಲೆ. ಐನೆರ್ದವರ ದಯಗೆ ಪೋಡಿಯೋಡು.
ಎಂಕುಲಿತ್ತ ಕುಳ್ದ ಚಾವಣಿ ಬೋರುಂಡು ಎಂಕುಲು ಬಾಬನ ಕೈತಲು ಪೋಂದುಲ್ಲ ನಿರ್ಭಯಾಪನೆಟ್ಟು ಸಮಯ ಬೋಡಾಪುಂಡು ನಿಕುಲು ಮಾತೆರ್ಲ ಜಗದಂಬನ ಜೋಕುಲು ಶಿವಶಕ್ತಿ ಸೈನ್ಯ ಆದುಲ್ಲರು ಇಂದು ಒರಿಯನ ಮಹಿಮೆಯತ್ತು ನಿಕುಲು ಮಾತೆರ್ನಲ ಜೊತೆಟೇ ಉಳ್ಳರು ಬೇರು ಜಗದಂಬ ನಿಕುಲಿಗೆ ಮುಖ್ಯಸ್ಥರು ಕಮಾಂಡರ್ ಆದುಲ್ಲೆರು ಬೇರೆ ನಿಕುಲಿಗೆ ಆತ್ಮಿಕ ವ್ಯಾಯಾಮನು ಕಲ್ಪವಿರು ನಿಕುಲು ಅರೆಗೆ ಜೋಕುಲಾದುಲ್ಲರು ನಿಕುಲು ಮಾತೆರ್ಲ ಅದೃಷ್ಟ ನಕ್ಷತ್ರ ಆದುಲ್ಲರು ಈ ಸರಸ್ವತಿಲ ಸಹ ಅದೃಷ್ಟ ನಕ್ಷತ್ರವಾದುಲ್ಲೆರು ದೇಪಂಡ ಆರು ಬ್ರಹ್ಮನ ಮಗಲಾದುಲ್ಲೆರತ್ತೆ ಈ ಜ್ಞಾನ ಸೂರ್ಯನ ಚಂದ್ರಮ ಬ್ರಹ್ಮ ಆದುಲ್ಲೆರು ಆರ್ ಆಂಡ ಬೇರು ಪುರುಷಾಪುನ ಕಾರಣ ಮಾತೇರ್ನ ಮಿತ್ತು ಕಲಶನು ದೀತೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕಲಿಯುಗಿ ತಮೋ ಪ್ರಧಾನದ ಸಂಸ್ಕಾರನು ದೇತುದು ಪಾಡ್ಲೆ ಸತ್ಯ ಬ್ರಾಹ್ಮಣಾವಡು ಏರ್ನ ಮಿತ್ತಲ ದ್ವೇಷನು ದೀವನ್ರೆ ಬಲ್ಲಿ. ರಡ್ಡು ನಿರ್ಭಯಾರ ಆತ್ಮಾಭಿಮಾನ್ಯಾಪನ ಅಭ್ಯಾಸನು ಮಲ್ಪೊಡು ಎಂಕುಲು ಶಿವಶಕ್ತಿ ಸೇನೆ ಆದುಲ್ಲ ಎಂಕುಲು ಸತ್ಯ ಖಂಡ ಮಾಲಿಕಾವಡು ಪನ್ಪನ ನಸೆಟುಪ್ಪೊಡು. ವರದಾನ ಕಲಿಯುಗತ ವಾಯುಮಂಡಲಡು ತಂದು ಐತ ವೈಬ್ರೇಷನರ್ದು ಸುರಕ್ಷಿತಾಪನಂಚಿನ ಸ್ವರಾಜ್ಯಾಧಿಕಾರಿ ಭವ. ಸ್ವರಾಜ್ಯಾಧಿಕಾರಿ ಬಂದು ಏರಿಗೆ ಪನೋಡಾಪನ ಪಂದಿತ್ತಂಡ ಏರಿಗೆ ಒವ್ವೇ ಕರ್ಮೇಂದ್ರಿಯ ತನ್ನ ಕಡೆ ಆಕರ್ಷಣೆ ಮಲ್ಪುಜಿ ಸದಾ ಒರಿ ಬಾಬನ ಕಡೆ ಆಕರ್ಷಿತಾಪಿರು ಒವ್ವೇ ವ್ಯಕ್ತಿ ಅತ್ತನ ವಸ್ತುನ ಕಡೆ ಆಕರ್ಷಣೆ ಆಪುಜಿ ಇಂಚಿನ ರಾಜ್ಯ ಅಧಿಕಾರಿಯೇ ತಪಸ್ವಿ ಅಕುಲೆ ಹಂಸ ಕೊಕ್ಕರಲು ಉಪ್ಪುನ ಕಲಿಯುಗಿ ವಾಯುಮಂಡಲು ಇತ್ತಂಡಲ ಸಹ ಸದಾ ಸುರಕ್ಷಿತ ಆದುಪ್ಪೇರು ಪ್ರಪಂಚದ ಒವ್ವೇ ವೈಬ್ರೇಷನ್ ಒಂತೆಲ ಸಹ ಆಕರ್ಷಣೆ ಮಲ್ಪುಜಿ ಮಾತಾ ದೂರುಳ ಸಮಾಪ್ತಿಯಾದ ಬಿಡ್ಕೊಂಡು. ಸ್ಲೋಗನ್ ಹಾಲನ್ನು ಎಡ್ಡೆಡು ಬದಲಾವಣೆ ಮಲ್ತೊನ್ನನೆ ಉನ್ನತ ಬ್ರಾಹ್ಮಣರ್ನ ಶ್ರೇಷ್ಠ ಶಕ್ತಿಯಾದುಂಟು. ಅಚ್ಚ ಓಂ ಶಾಂತಿ.